Hello guys, welcome to the channel. ಈ ಎಂಕ್ಲ ಚಾನಲ್ಡ್ ಒಂದು ಫಸ್ಟ್ ಟೈಮ್ ನಿಕ್ಲು ವೀಡಿಯೋಸ್ ತೂವೊಂದುಲ್ಲಾರಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತದು ವೀಡಿಯೋಸ್ ತುಲೆ ಬೊಲ್ಪುದ ಚಾಯಗ ಮುಲ್ಯಾನ ಪಲಾವ್ ರೆಡಿ ಮಂತೊಂದುಲ್ಲೆ ಮಾತ ವೆಜಿಟೇಬಲ್ಸ್ ಪಾರ್ದು ಮಂತೊಂದುಲ್ಲೆ ಇನಿ ಬೀನ್ಸ್ ಬಟಾಟೆ ಮಾತ ಇತ್ತು ನಂಚ ಐನ್ ಮಾತ ಕಟ್ ಮಂತದು ಪಾಡಿಯೆ ಒಂದು ಗುರುವಾರದ ವ್ಲಾಗ್ ಆದಿಪ್ಪುಂಡು ಇನಿ ಮುಲ್ಪ ಓಟು ಕೇರಳಾಡು ಅಂಚ ಬೇಗ ಬೇಗ ಚಾ ಮಾತ ಪರ್ದು ಅಡಿಗೆ ಮಾತ ಮಂತಿದ್ದು ಬುಕ್ಕ ಓಟುದಡೆ ಪೋಯಿಂದು ಬಾಲೆಗಳ ಇನಿ ಶಾಲೆಗೆ ರಜೆ ಓಟುದ ಲೆಕ್ಕಾಡು ಅಂಚೆ ಇನಿ ಕಜಿಪು ಕೆತ್ತಿ ಬೊಕ್ಕ ಬಟಾಟೆ ಗಸಿ ಮಂತೊಂದುಲ್ಲೆ ಅಂಚೆ ಬೇಗ ಬೊಲ್ಪುಗೆ ಇನಿ ಮಂತದಿ ದಾಂಡು ಅಡಿಗೆದ ಬೊಕ್ಕ ಕುಂಟರ್ದು ನೇನು ಮಾತ ಬೊಲ್ಪುಗೆ ಮಂತು ಮುಗಿತ್ತೆ ಸಟರ್ಡೆ ಮುಲ್ಪದ ಎಂಕ್ಲ ಊರ್ದ ಜಾತ್ರೆ ಅಂಚೆ ಕೋಡೆ ಮುಂಚಿ ಮಾತ ಕಂತಿತ್ತೇರು ಅಂಚೈನೆ ತೊಟ್ಟು ಮಾತ ತೆತ್ತದು ದೊಂಬುಗು ದೀಕ ಅಂದು ಬೊಕ್ಕ ಬೈಯಾಗ ಮಾತ ಫ್ರೈ ಮಂತದು ರೆಡಿ ಮಂತದಿಯರೆ ಅಂದು ಒಂದು ಬಾಲೆ ರೆಕಾರ್ಡ್ ಮಂತನ ವೀಡಿಯೋ ಯಾನ್ ವೀಡಿಯೋ ಮನ್ಪುವೆ ಪಂಡೆ ಅಂಚ ಚೂರು ಚೂರು ಮಂತೆ ಅವು ಶೇಕ ಅಂತುಂಡು ಕ್ಯಾಮರಾ ಹತ್ತನಾಯೆ ಬೊಕಳು ಒಂಜಿ 10 ಸೆಕೆಂಡ್ ಆತು ವೀಡಿಯೋ ಎತ್ತಿ ಓಟುಗು ಪೋಯರೆ ಅಂದು ಪಿದಾರ್ದು ಫುಲ್ಲುದನೆ ಅಂಚ ಅತ್ತಿಗೆ ಬರ್ಪೇರು ಆರೆಗ್ ಮುಲ್ಪ ಓಟು ಉಂಡು ಆರು ಬನ್ನಾಗ ಲೇಟ್ ಆಪನಿಗೆ ಅಂಚ ಮುಂಚೆ ಇತ್ತು ಅಂಚ ಇನ್ನು ಹೊಟ್ಟು ಬರೋದು ಎತ್ತು ದೊಂಬುಗು ದೀಕ ಅಂದು ಬೊಕ್ಕ ಬೈಯಾಗ ಪೋತುದು ರೆಡಿ ಮಂತ ದೀಕ ಅಂದು ಶನಿವಾರ ಜಾತ್ರೆ ದಂಚ ಆರು ಕಾಲ್ ಮಾಡ್ಕೊಂಡಾಗ ಮುಲ್ತುರ್ದು ಅನ್ಪಿದಾವಣ್ಣೆ ಮೂಲೆ ಕೈತಲ್ಲ ಶಾಲೆಡು ಓಟು ಅಂಚ ಬಾಲೆಲ್ಲ ಪಿದಾರ್ದು ರೆಡಿ ಅದು ಕುಲ್ಲದೆ ತೊಟ್ಟು ಮಾತ ತೆತ್ತು ದಾಂಡು ನೆನ್ನ ದೊಂಬುಗು ದೀವೋಡು ಅಂಚನೆತ್ತ ಬಿತ್ತನೆ ಮೂಲೆ ದೈ ಪಾಡ್ದು ಬಿಡ್ಕ ಅಂದು ಕರ್ನ ಸಲ ಲಾಸ್ಟ್ ಟೈಮ್ ಪಾಡ್ನೆಟ್ಟು ದೈ ಆದಿತ್ತನು ಮುಂಚಿದ ಕೆಲವು ಮುಂಚೆ ಆದಿತ್ತನು ಅಂಚೆ ಈ ಸಲ ಪಾಡ್ದು ಬಿಡಿಯೇ ಹಾಕೊಂಡದ ಅದವು ತೂಡು ಓಟು ಮಾತ ಪೋದು ಬತ್ತದಾಂಡು ಅತ್ತಿಗೆಲ್ಲ ಬತ್ತದು ಒಣಸು ಮಂತದು ವಾಪಸ್ ಇಲ್ಲಡೆ ಪೋಯರು ಅಂಚೆ ತೇನು ಮುಳು ಬೈಯಾಗ ಪೂ ಕೊಯ್ಯೊಂದುಲ್ಲ ಎಲ್ಲೇ ಶುಕ್ರವಾರ ತಂಚ ಪೂಜೆಗೆ ದೇರೆ ದಿಯರೆ ಹಾಪುನೊಂದು ಬೆಳ್ಳುಳ್ಳಿದೆಲ್ಲ ಚೋಳಿ ಬಿಡ್ಪದು ದೊಂಬುಗು ದೀದಿತ್ತೇನೇನು ಮಸ್ತ್ ಕೊಣತಿತ್ತನ ಇಂಚ ದೊಂಬುಗು ದೀಂಡ ಒಂದು ದಿನ ಜಾಸ್ತಿ ಒರಿಪುಂಡವು ಇಜಿನ ಒಂದು ದಿನ ನಂಗೆ ಹಾಲು ಹಾಪುಂಡು ಮುಂಚಿ ದೊಂಬುಗು ಮಾತ ದೀದು ಎಡ್ಡೆ ಬೆಚ್ಚ ಆದಿತ್ತಂಡು ನಾನೆನ್ನು ಮಾತ ಫ್ರೈ ಮಂತದಿ ಓಡು ಕೊತ್ತಂಬರಿ ಜೀರಿಗೆ ಸಾಸಿವೆ ಮಾತ ಉಂಡ ಇನ್ನು ಪೂರ ಫ್ರೈ ಮಂತದು ರೆಡಿ ಮಂತ ದೀಪುಂಡು ಎಲ್ಲ ಅಂಜಿಗೆ ಇಜಿಂದ ಎಲ್ಲೆ ಮಾತ ಬಂಗ ಹಾಪುಂಡು ಒಂದು ಐಕಿನಿಯೆ ಮಾತ ಮಂತೀಕ ಅಂದು ಕಜಿಪಿಡಿ ಬೊಲ್ಪುಗೆ ಮಂತನೆ ತಂಚ ಅವೇ ಉಂಡು ಕತ್ತಲೆಗೆ ಯಾವ ಒಂದು ಮನ್ಪೇರೆ ಪೋಪು ಜಿತ್ತೆ ಬೇತೆ ಮೂಳು ಸಟರ್ಡೆ ಜಾತ್ರೆ ಅಂಚ ಜಾತ್ರೆದಾಗ ಉಜ್ಜಿ ಮಾತೆರೆಗ್ಲ ಬಿನ್ನೇರು ಮಸ್ತುಂದೇರ್ಲೆ ಜತ್ತಿಗೆ ನಾಕ್ಲು ಬೊಕ್ಕ ಇಂಬೇರ್ನ ಬೇಲೆದಲ್ಲಿ ತಾಕ್ಲು ಬರ್ಪೇರು ಕೆಲವೇರು ಬೇತೇರ್ಲೆ ಜೇರು ಮುರಡೆ ಪುಂಡಿಗೆ ಬಂಡ ದಾರಿ ದೊಂಬು ಓದಿದಿತ್ತೈತೆ ಅವು ಅಂಚನೆ ಒಂತೆ ಒರಿದಿತ್ತಂಡು ಪೊಡಿ ಮನ್ಪಿಯರೆ ಬಾಕಿ ಅದಿತ್ತಂಡು ಅಂಚೆ ಇತ್ತೈನು ಪೊಡಿ ಮಂತದ್ದು ಮಂತ ಅದಿ ಒಂದುಲ್ಲೆ ಬಾಕ್ಸ್ಡ್ ಪಾಡ್ದು ಕದಿ ಆದೈನು ಕಡೆಪುಣೆ ಪೊಡಿ ಮಂತ ಪೌಡರ್ ಮಂತ ದಿಯೋಣಿಯರೆ ಮಸ್ತ್ ನೈಸ್ ಮನ್ಪೇರೆ ಅಜ್ಜಿ ಯಾನಿ ಒಂತೆ 2 kg ದಾತು ಮಾತ್ರ ಅರಿ ಪೊಡಿ ಅಂತದಿ ಒಂದುಲ್ಲೆ ಎಂಕ್ಲ ಮೂಜೆ ಜನ ಇಪ್ಪುಣೆ ತಂಚೆ ಅದು ಮಸ್ತ್ ಸಮಯ ಬರ್ಪುಣೊಂದು ಬೊಕ್ಕ ಖಾಲಿ ಐನೆ ಮಂತೊಂಡ್ಗ ಅಂದು ಬೊಲ್ಪು ಕರೆಂಟ್ ಮಾತ ಇಜ್ಜಿನ ಒಂದು ಎಡ್ಡೆ ಹಾಪುಂಡು ಸಡನ್ ಆದಿಂಚ ಮನ್ಪೇರ್ಲ ಹಾಪುಂಡು ಪುಂಡಿ ಮನ್ಪೇರೆ ಅಂದು ಕೆಲವು ಮಸಾಲೆ ಪೌಡರ್ ಮಾತ ಬಾಕಿ ಅದಿತ್ತನು ಬಾಕ್ಸ್ಗೆ ಪಾಡ್ಯಾರೆ ಚೈನು ಮಾತ ಬಾಕ್ಸ್ಗೆ ಪಾಡ್ದು ತೆತ್ತಿ ಒಂದುಲ್ಲೆ ಇನ್ನು ಈತೆ ವ್ಲಾಗ್ ರೆಕಾರ್ಡ್ ಮಂತಂದೆ ನನ್ನ ಮನಸ್ಸು ಮನ್ಪುಣೆ ಎಂಕ್ಲ ನಿನ್ನ ನಾನು ಎಲ್ಲೇ ಕಂಟಿನ್ಯೂ ಮನ್ಪೆ ವ್ಲಾಗ್ನ ಒಂದು ಫ್ರೈಡೆ ಮಾರ್ನಿಂಗ್ ಕೋಡೆ ಪೊಡಿ ಮಂತಿ ನಾನೇ ಪುಂಡಿಗೆ ಪೊಡಿ ಅಂತ ನರಿ ಪೊಡಿ ಇತ್ತನೆ ತಂಚ ಐಟೇನಿ ಪುಂಡಿ ಮನ್ಪುಗ ಅಂದು ಎಂಚ ಮನ್ಪುಣೆ ಅಂದು ತೂಪಗ ಅಂದು ಇನ್ಯವ್ವೆ ಮನ್ಪುಗ ಅಂದು ಐಕೊಂತೆ ತಾರ ಇಲ್ಲ ಪಿರೆದು ಪಾಡೊಂದುಲ್ಲೆ ಫ್ರಿಜ್ ಇತ್ತಂಡು ಮೂರನೇ ಪಿರೆದಿ ನಾನೇ ಅಂಚೆ ಈಸಿ ಹಾಕೊಂಡು ಇಂಚ ಅರ್ಜೆಂಟ್ಗೆ ಮಾತ ನೆಕ್ ಕಜಿಪು ಕೋಡೆದನೆ ಉಂಡು ಬಟಾಟೆ ಬೊಕ್ಕ ಕೆತ್ತಿದ ಗಸಿ ಒಂತೆಪ್ಪುಣೆ ಎಂಕ್ಲ 2 ಜನಕ್ಕೆ ಉಂಡು ಬಾಲೆ ಅಂತ ಚಪ್ಪೆನೆ ತಿನ್ಪುಣೆ ನಮ್ಮ ಅರಿ ಕಡೆದು ಮಂತನ ಪುಂಡಿ ಮನ್ಪುನಾಗ ಮಾಜ ಬತ್ತೆ ಅಂಚನೆಲ್ಲ ಮಾಜವಣಿ 2 ಫಸ್ಟ್ ಒಂಜಿ ಬಣಲೆಗೆ ಒಂಚೂರು ಎಣ್ಣೆ ಪಾಡ್ದು ಸಾಸಿವೆ ಪಾಡ್ದು ಫ್ರೈ ಮಂತ ನೋಡು ಬೊಕ್ಕೈಕ್ ನಮ್ಮ ಅರಿ ಪೊಡಿ ಮಂತಿನೇನು ಅರಿ ಪಾಡ್ದು ಒಂಜಿ ನಿಮಿಷದ ಎಡ್ಡೆ ಫ್ರೈ ಮಂತ ನೋಡು ತಾರ ಇಲ್ಲ ಚೂರ ಏನು ಪಿರೇನೇನು ಐಕೆ ಪಾಡ್ದು ಫ್ರೈ ಮಂತ ನೋಡು ಒಂದು ಒಂತೆ ಫ್ರೈ ಆಯ್ನೇನೆ ನೆಕ್ ನೀರಿಡು ಉಪ್ಪುನು ಕಲತ್ತದ ದೀವ ನೋಡು ಫಸ್ಟಿಗೆ ಬೊಕ್ಕ ನೀರನ್ನು ಪಾಡ್ದು ಎಡ್ಡೆ ಐನು ಮಾಜಾಯರೆ ಅಡಿಗೆ ಮಾಜದ ಬೊಕ್ಕ ಗ್ಯಾಸ್ ಆಫ್ ಮಂತದ್ದು ಬೊಕ್ಕ ಚೌಲಿ ಐನೇನೆ ಪುಂಡಿ ಮಂತ ನಾಡು ನಮ್ಮ ನಾರ್ಮಲ್ ಅದು ಕಡೆದು ಪನ್ಪುನ ಪುಂಡಿ ಹಿಡ್ದು ಇಂಚ ಪನ್ಪುನ ಪುಂಡಿ ಅಂತ ಟೇಸ್ಟ್ ಅದಲ್ಲ ಬರ್ಪುಂಡು ಒಗ್ಗರಣೆ ಮಾತ ಪಾಡ್ನ ಹಿಡ್ದು ಅದು ತಾರಾಯಿ ಮಾತ ಪಾಡ್ನ ಹಿಡ್ದು ಎಡ್ಡೆ ಆದಿಪ್ಪುಡು ಟೇಸ್ಟ್ ಎಲ್ಲ
ಮಾಜದ್ದು ಮಾತಾಂಡು ನಾನು ನೆನ್ನೆ ಪುಂಡಿ ಮಂತದಿ ಓಡು ಅಟ್ಟಿದ ಕರಳ ಮುಳ್ದಿ ನೆನ್ನೆ ಗ್ಯಾಸ್ಡೆ ಮಂತೊಂದುಲ್ಲೆ ಎಂದು ಬೇಗ ಬೇಯ್ಪುಂಡು ಒಂಜಿ 1/4 ಗಂಟೆ ಉಂಡು ನೆಕ್ ಬೇಯ್ಯರೆ ಅಂಚ ಗ್ಯಾಸ್ಡೆ ದಿ ಒಂದುಲ್ಲೆ ಕಜ್ಜಿಪುಲ ಇತ್ತಿನ ಬೆಚ್ಚ ಮಂತದಿಯೇ ಅಂಚನೆ ಪುಂಡಿಲ್ನ ಮಾತ ಮಂತದಾಂಡು ಬೇಯ್ಯರೆ ದಿಯೇ ಒಂಜಿ 1/4 ಗಂಟೆ ಬೇಯ್ಂಡೆ ಉಂಡು ನಾನು ತಿಂಡಿ ರೆಡಿ ಮನ್ಪುನ ಬೇಲೆ ಆಯ್ಟಿಗೆ ಕಿಚನ್ ಕ್ಲೀನ್ ಮನ್ಪುನ ಬೇಲೆ ಸ್ಲ್ಯಾಬ್ ಮಾತ ಗಲೀಜಾದ ಇಪ್ಪುಂಡು ಮಾತ ಪತ್ತದ ಮಾತ ಐನು ಪೂರ ಅವರ ಕ್ಲೀನ್ ಮಂತದ್ದು ಪಾತ್ರ ಮಾತ ಇಪ್ಪುಂಡು ಐನು ಪೂರ ದೆಕ್ಕದು ಬೊಕ್ಕ ಪಿದಾಯಿ ಪೋಪುಂಡು ಒರಿನ ಬೇಲೆಗೆ ಇನಿ ಶುಕ್ರವಾರ ಅದೊಂದು ಬೇಳೆ ಜಾಸ್ತಿ ಇಪ್ಪುಂಡು ಅಡಿತದು ನೆಲ ಒರೆಸದು ಮಾತ ಮ್ಯಾಟ್ ಮಾತ ದೆತ್ತು ದೆಕ್ಕಿಯರೆ ಇಪ್ಪುಂಡು ಕ್ಲೀನ್ ಮಾತ ಮನ್ಪುನ ಅಂತ ಹೆಚ್ಚನೆ ಇಪ್ಪುಂಡು ದೇವನ ಕೊನೆಗ್ಲ ಒರೆಸುನ ದೇವನ ಪಾತ್ರ ಪೂರ ದೆಕ್ಕಿಯರೆ ಉಂಡು ಅಂಚ ಅಡಿತದ ಮಾತ ಆಂಡು ದೇವರೆ ಪೂ ಕೊಯ್ದಿಕ ಅಂದ್ ಬತ್ತೆ ಪೂ ಮಾತ ಕೊಯ್ದು ಬತ್ತದ ದೇವನ ಪಾತ್ರ ಮಾತ ದೆಕ್ಕಿಯರೆ ಬತ್ತೆ ಎಂಕಲ ದೇವನ ಪಾತ್ರ ದೆಕ್ಕುಣೆ ಪುಳಿ ಬೊಕ್ಕ ಸಬಿನ ಮಿಕ್ಸ್ ಮಂತ ದೆಕ್ಕುಣೆ ಪುಳಿ ಪಾಡ್ದ ದೆಕ್ಕಂಡ ಎಡ್ಡೆ ಕ್ಲೀನ್ ಹಾಕೊಂಡು ದೇವನ ಪಾತ್ರ ಕ್ಲೀನ್ ಆದ್ ಬರ್ಕೊಂಡು ಪಾತ್ರ ಮಾತ ದೆಕ್ಕದು ಕೊರಿ ಯಾರು ಪೂಜೆ ಮಂತು ಅಂತೇರಿ ಯಾನು ಮೂಲು ಒರೆಸ್ಯಾರೆ ಅಂದ್ ಬತ್ತೆ ಬಾಲೆ ಮೂಲು ವಿಡಿಯೋ ರೆಕಾರ್ಡ್ ಮನ್ಪುವೆ ಪಂಡೆ ಅಂಚ ಅರ್ಧಂಬರ್ಧ ಇಂಚನ ರೆಕಾರ್ಡ್ ಮಂತೆ ಒರೆಸಿದ ಚಾ ಮಾತ ಪರ್ದು ಒಂಬರ ಏನಾಗ ಎಂಗ್ಲ ಶಾಲೆಗೆ ಪಿದಾಡಿಯ ಚಿಂತುಲೆ ಶಾಲೆಡ್ದು ಬರ್ತದೆ ಅನ್ಮೂಲು ಕಜಿಪುಗು ನಂಡದು ಖಾಲಿ ಅಂಜಿನಿ ಕುಡು ಸಾರು ಮಂತೊಂದುಲ್ಲೆ ಕುಡು ಬೊಕ್ಕ ಟೊಮೆಟೊ ಮಾತ ಪಾಡ್ದು ಬೇತೆ ತರಕಾರಿ ಬರ ಪಾಡ್ದು ಮಂತಂಡು ಅವು ಎಲ್ಲೇ ಗೊರಿಪ್ಪುಂಡು ಐಕ್ ಖಾಲಿ ಸಿಂಪಲ್ ಅದು ಒಂತೆನೆ ಸಾರು ಮನ್ಪುಗ ಅಂದೊಂದು ಮಂತನೆ ಬೊಕ್ಕ ಒಂಜಿ ಬಟಾಟೆ ಎತ್ತನೆ ಅಂಚ ಐನು ಫ್ರೈ ಮನ್ಪುಗ ಅಂದು ಕಬಾಬ್ ಪೌಡರ್ ಪಾಡ್ದು ತವಾಡು ಫ್ರೈ ಮನ್ಪುನೆ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಕಬಾಬ್ ಪೌಡರ್ ಪಾಡ್ನ ಹಿಡ್ದು ಖಾಲಿ ಸಾರು ಮಾತ್ರ ಅಂದ ಆಪುಣೆಕ್ ಬಟಾಟೆ ಇತ್ತನ ತಂಚ ನೆನ್ನು ಫ್ರೈ ಮನ್ಪುಗ ಅಂದು ನೆನ್ನು ತವ ಫ್ರೈ ಮಂತನೆ ಶಾಪ್ ಸೀಡ್ ಒಂಜಿ ಚೈನ್ ತೂದಿತ್ತೇನೆ ಆನೆದ ಪೆಂಡೆಂಟ್ ಬತ್ತನ ಅಂಚೆ ಇಷ್ಟ ಆದಿತ್ತನೆ ಎಂಚೊಂಡು ತೂಕ ಅಂದದೆತ್ತನೆ 150 ಉಲಾಯಿ ಆತೆ ಸರಿ ಏತು ನೆನಪಿಜ್ಜಿ ಆನೆದ ಪೆಂಡೆಂಟ್ ಬಂಡದ ಹೆಂಗೆ ಇಷ್ಟ ಆದಿತ್ತಲೆ ಅಂಚೋಳನಂತೆ ಮಲ್ಲೆಡ್ ಬರ್ಪುಣ ಅಂದದೆತ್ತನೆ ಎಂದು ಮಸ್ತ್ ಎಲ್ಲಿ ಅಡಿಪ್ಪುನೆ ಇಯರಿಂಗ್ಸ್ ಮಾತ್ರ ಎಡ್ಡೆ ಉಂಡು ನೆತ್ತ ಹೊರ ಒಂಜಿ 2 ಸಲ ಯೂಸ್ ಮನ್ಪೊಲಿ ಆತೆ ದಾಲ ಮಸ್ತ್ ಎಡ್ಡೆ ಕ್ವಾಲಿಟಿಯಿಂದ ಹತ್ತು ಮೊಬೈಲ್ ತುಪಲಿಗಿನ ತಿರ್ಗ ತುಪಲಿತ ಆಪೆಗೆ ತುಪಲಿತ ಮೊಬೈಲ್ ತಿರವದ ಬಿಡ ಮಾತ ಬೇಲೆ ಅದೇ ಅನ್ನು ಮುಳು ನೀರು ಪತ್ತೇರೆ ಅಂದ್ ಬತ್ತೆ ಪೂತದೈಕ್ ಏಪಲ ಬೈಯಾಗ ಪತ್ತು ನೇನು ಅಂಚೆ ಬೇಗ ಬೇಗ ಪತ್ತದು ಒಕ್ಕ ಬೇತೆ ಬೇಲೆ ಮನ್ಪೊಲಿ ಅತ್ತ ಅಂದು ಬೇವ ಸೊಪ್ಪು ಕೊಯ್ದು ಗೊಂತೆ ಎಲ್ಲೇಗ ಮಣ್ಣದು ಅಂಚೆ ಇನ್ನು ಪೂರ ಜತ್ತದಿ ಒಂದುಲ್ಲೆ ಎಲ್ಲೇಗ ಇನ್ನೇ ಕೊಯ್ತಿಂದ ಸುಲಭ ಹಾಕೊಂಡ ಅಂದು ಎಲ್ಲ ಇಡ್ಲಿ ಮನ್ಪೆರೆ ನಂಟದ ಅರಿಬಾರ್ದೆ ಅಂಚೆ ಇಂತ ರಾತ್ರಿ ಕಡೆದಿ ಓಡು ಕೊಲ್ಪು ಲಕ್ಕದು ಬೇಗ ಇಡ್ಲಿ ಮಂತಿಯರೆ ಎಲ್ಲೆಗುತ್ತೆ ಮಸ್ತ್ ತಾರಾಯಿ ಬೋರ್ಡ್ ಹಾಪುಣು ಗಜಿಬು ಮಾತ ಅಂಚೆ ತಾರಾಯಿ ಅಂತ ಕಲೆದೀಕ ಅಂದ್ ಬತ್ತೆ ಬಾಲೆಗ್ ಶಾಲೆಡ್ ನಿದ್ರೆ ಬತ್ತಿಜಿಗೆ ಅಂಚೆ ಎತ್ತೆ ಮೂಳು ಬತ್ತ ಜೆತ್ತದೆ ನನ್ನ ತೆ ಲಕ್ಕದು ಮೀಪಾವಡು ಮೀದು ಮಾತ ಅದು ಅರಿ ಕಡೆದಿಯರೆ ಉಂಡು ಇಡ್ಲಿಗೆ ಅರಿ ಮಾತ ಕಡೆದಿ ಒಂತೆ ಉರ್ದು ಮಾತ ಕಡೆದೀಕ ಅಂದು ಐತೊಟ್ಟಿಗೆ ಎಲ್ಲೆಗ್ ಪಲ್ಯ ಆಗ ಮನ್ಪೇರೆ ನಂಡದು ಲತ್ತನೆ ಕಣ ತಿತ್ತೇರು ಅಂಚೆ ಇನಿಯೆ ಮಾತ ಮೂರ್ದು ಮಾತ ದೀಕ ಅಂದು ಎಲ್ಲೆಗೆ ಇಜಿನ ಬೊಲ್ಪು ಬಂಗ ಹಾಪುಂಡು ಅಂಚೆ ಇನಿಯ ಏನು ಕಟ್ಟು ಮಾತ ಬಂತ ದೀ ಒಂದುಲ್ಲೆ ಕಡೆದು ಮಾತ ಆಂಡು ಇಡ್ಲಿಗೆ ನನ್ನ ಬೊಲ್ಪುಗು ಬೇಗ ಲಕ್ಕದು ಇಡ್ಲಿ ಮನ್ಪೋಡು ಕೊರಿನ ಬೇಲೆ ಅನಾಗ ಪೊರ್ತ ಹಾಪುಂಡು ಅಂಚೆ ನೆನ್ನೊಂಜಿ ಫಸ್ಟ್ಗೆ ಮಂತು ಮುಗಿತ ನೆಡ್ಡೆತ ಅಂದು ಇನ್ನಿತ್ತ ವ್ಲಾಗ್ ಈತೆ ನನ್ನ ಜಾತ್ರೆದ ವ್ಲಾಗ್ ನಾನು ನೆಕ್ಸ್ಟ್ ಕಂಟಿನ್ಯೂ ಮನ್ಪುವೆ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.